Hi guys, welcome back to my YouTube channel. One, two, three, four. So ಮಾತಾಡಿಗಳ ಯುಗಾದಿ ಪರ್ಬದ ಎದ್ದೆಪ್ಪುಲು ಎನ್ನು ವ್ಲಾಗ್ ಬಂದಾಗ ಯುಗಾದಿ ಪರ ಕರೆಚಿಪ್ಪುಂಡು. ಸೊ ಇತ್ತೆ ಮೀದು ಪುರ ಆಂಡಿತ್ತೆ ಮೀದು ಪುರ ಬತ್ತಾನು ಮತ್ತೆ ಲಕ್ಕನಗ ಲೇಟ್ ಆನು ಅಂಚ ಬೊಕ್ಕ ಮೀತ ದಾದ ಪುರ ಪಂಡ ಕಜಿಪು ಪುರ ಅಲ್ಪರಂಡು ಪಾಯಸ ಪುರ ಮಲ್ಪರಂಡು ಬೊಕ್ಕ ಮಲ್ಪರೆ ಫಸ್ಟ್ ಇನಿ ಬಾಳೆ ಕಿಬಿ ಕುತ್ತಾರಂಡು ಎಂಕ್ಲು ಇನಿ ಕುತ್ತ ಅಂತಂದು ದೇ ಪಂಡ ಇನಿ ಯುಗಾದಿ ಇರ್ತ ಎಂಕ್ಲೆಗ್ ಯುಗಾದಿ ಪರ್ಬಾತೆ ಅಂಚಾದ್ ಯುಗಾದಿಗೆ ಕುತ್ತಾಗ ಪಂದ್ ನೆನಪು ಉಪ್ಪುಂಡು ಯುಗಾದಿ ಕುತ್ತಾದೀನಿ ಪಂದ್ ಸೊ ಎಂಕ್ಲೆಗ್ ಒಂತೆ ಯುಗಾದಿ ಸ್ಪೆಷಲ್ ಎಂಕು ಯುಗಾದಿ ಸ್ಪೆಷಲ್ ಕೆಲವು ಪುರ ಯುಗಾದಿದೆ ಟೈಮ್ಡ್ ಆತಿನ ಐಕಾದ್ ಹೌದು ಅದ ಪುರ ಬಂದೆ ನನಗೆ ಇಷ್ಟು ನೆಕ್ಸ್ಟ್ ಪನ್ ಪ್ಯಾನ್ ಅದಂದು ಅಂಚ ಬೊಕ್ಕದ ಪಂಡ ಅಂಚ ಇದು ಗೊತ್ತಾರಂಡು ವೀಡಿಯೋ ಯಾರು ಇಂಚ ಶಾರ್ಟ್ ಮಾಡ್ತಾ ದೀಪೆ ಬಟ್ ಒಂದು ಫೋಟೋ ದೆತ್ತು ಇಂಚ ವ್ಲಾಗ್ ಪಾಡ್ವೆ ಬೊಕ್ಕ ನೆಕ್ಸ್ಟ್ ಒಂದು ವರ್ಷ ಬೇಕಾದ್ರೆ ಏನು ಶಾರ್ಟ್ ವೀಡಿಯೋ ಅಪ್ಲೋಡ್ ಮಲ್ಪಾನು ಸೊ ಅಂಚ ಅದೊಂದು ಪಂಡ ಇತ್ತೆಲ್ಲ ಲಕ್ಕದು ಇದು ಬರ್ತೀನಿ ಅಂಚ ಅದಂತ ಲೇಟ್ ಆಗ್ಲಕ್ಕನಾಗ ಪಂಡ ಒಂತೆ ಎಚ್ಚರಿಗಿತ್ತೆ ಅಕ್ಕ ಅಂದೇತ ಐನಾರೆ ಅದು ಗಂಟನ ಎಚ್ಚರಿಗಿತ್ತೆ ಸೊ ಆಯನ ದುಡ್ಡದೇ ಜೆತ್ತಿನ ಅಡೆಗಿ ಸೊ ಲಕ್ಕನಾಗ ಹಾಜರ ಆದಿತ್ತೇನ ಹಾಜರತ್ತೆ ಹೆಣ್ಮ ಕಾಲ ಆದಿತ್ತೇನ ಅಂಚ ಬೊಕ್ಕ ರಪ ರಪ ಆಗಿ ಬಡವ್ ಮಾಡ್ತದಿ ಇದು ಯಾರು ಇದು ಪೂರ ಬತ್ತೆ ಆಯ್ ಲಕ್ಕದಿಜ್ಜಿ ಅದು ಗಂಟೆ ಕೂಡ ಜಪಡಾದಿನ ಅಂಚ ಅದು ಇತ್ತು ಚೋಚ ಗಟ್ಟಿ ಚೋಚ ಅಂಚದ ಬಡವ್ ಪುರ ಮಲ್ತು ರೆಡಿ ಮಲ್ತು ದೀತೆ ನನ್ನ ಆನೆಲ ಮೆನ್ಪಾದ್ ತೋಡು ಕಿಬಿ ಕುತ್ತಾರೆ ಪಂಡ ಮಧ್ಯಾಹ್ನ ಮುಟ್ಟ ಮಾತ್ರ ಪೊನ್ನೆ ಜ್ಯುವೆಲರಿ ಶಾಪ್ ದಾಕುಲು ಯುಗಾದಿ ಅತ್ತ ಅಂಚಾದ್ ಸೊ ಇನಿ ಪನ್ನೊಂದುಲ್ಲೆ ಎನ್ನ ಜಾತಿ ಓಹು ಪಂದ್ ಸೊ ಯಾನ ಅಂದೆ ಆಚಾರ್ಯ ವಿಶ್ವಕರ್ಮ ಆಚಾರ್ಯ ಬಂದೆ ವಿಶ್ವಕರ್ಮ ಬಂದ ಗೊತ್ತ ಪನ್ಪಿನ ವಿಶ್ವಕರ್ಮ ಅಂದೆ ಅಂಡ ಆಚಾರ್ಯ ಇನಿ ಪನ್ನೊಂದುಲ್ಲೆನ ಜಾತಿ ಓವು ಪಂದ್ ಸೊ ಅಂಚ ಆಗ ತೂಡ ಐತೆ ಲಕ್ಕಂದ ಬಡವ್ ಬೇಗ ಬೇಗ ಕೊರ್ದು ಮೀಪಾವಡು ಎಣ್ಣೆ ಪೂಜಾರ ಆಪುಜಿ ಲೇಟ್ ಆಪು ಬೊಕ ಐಕ್ ಬಡವ್ ಕೊರ್ದು ಇತ್ತೆ ಲಕ್ಕಂದ ಬಡವ್ ಕೊರ್ದು ಮೀಪಾವಡು ಇಜ್ಜಿಂದ ಅಂಚಿನ ತಂಪು ಓಡಾತೆ ಬೊಕ ದಾದ ಬೊಕ ಮಧ್ಯಾಹ್ನ ಬೊಕ ಮೀಪಾವಡಾತೆ ತೋಡ್ದು ಅದೇನು ಚಾಪುನು ಪಂದ್ ಸೊ ವ್ಲಾಗ್ ಕಂಚಿನ ಬೊಕ್ಕ ಮಲ್ಪೆ ಇತ್ತೆ ಮತ್ತೆ ಒಚ್ಚಾರಂಡು ಅರ್ಥ ಬುಡಿಯೆ ಒಚ್ಚಾರಂಡು ಮತ್ತೆ ಕುಂಟಾದು ಅಂತ ಬಯ್ಯಡು ಅರ್ಧಗ ಪಂದ್ ದಾಯಪಂಡ ಇತ್ತೆ ನನ್ನ ಕಜ್ಜಿಪು ಅವು ಪೂರ ಮಲ್ಪರೆ ಬರಪುನ ಅಂಚಾದ ಐಕ್ ಸೊ ಬೊಕ್ಕ ವ್ಲಾಗ್ ಕಂಚಿನ ಮಲ್ಪೆ. ಸೊ ಸಂಡೇ ಏಪಲ ಎಂಕ್ಲ ಔಟ್ ಸೈಡ್ ತಿಂಡಿ ಕನಪುನಿ ಬೊಕ್ಕ ಪಂಡ ಲೇಟ್ ಆಪುನತ ಲಕ್ಕನಗ ಅಂಚಾದ್ ಅಂಚ ರಪ್ಪ ರಪ್ಪ ಪಿದ್ದಾಡ್ದು ಬಾಲೆ ಪೂರ ಪಿದ್ದಾಡ್ಪಾಯೆ ಆಯ್ಗ ಮೀಪಾದಿಜ್ಜಿ ಖಾಲಿ ಡ್ರೆಸ್ ಪೂರ ಮೇ ಪೂರ ಒಚ್ಚಿದ್ ಬಡವ್ ಪೂರ ಕೊರ್ದು ಡ್ರೆಸ್ ಪೂರ ಪಾಡ್ದ್ ಪಿದಾಡ್ಪಾದ ಬೊಕ್ಕ ಯಾನ್ ವೀಡಿಯೋ ಪಾಡಿದೆ ಪಂಡ ಐಟ್ ಆಯ್ನ ಬಾಲೆದ ಮೊನೆ ಕ್ಲಿಯರ್ ಆಗಿ ತೋಜತ್ತ ಅಂಚ ಐಕಾದ್ ಸೊ ಫಸ್ಟ್ ಅತ್ತ ಕುತ್ತವನಿ ಬುಲ್ತಿ ಒಂತೆ ಕುತ್ತಾನಾಗ ಬುಲ್ತೆ ಬೊಕ ಆತ್ ಬೊಕ್ಕನ್ ಮಲ್ತಿಜಿ ರಡ್ಡ್ ಕಿಬಿಕ್ಲ ಕುತ್ತಾನಾಗ ಜೋರು ಬುಲ್ತಿ ಮಾತೆರೆ ಬಲ್ತೊಂಬರೋಡು ಅಂಚ ಬುಲ್ತೆ ಜೋರು ಬೊಕ್ಕ ಸಮಾಧಾನ ಆಯೆ ಯಾನೊಂತೆ ಸಮಾಧಾನ ಮಲ್ತೆ ಆಯನ ಅಪ್ಪ ಒಂತೆ ಸಮಾಧಾನ ಮಲ್ತೇರ್ ಏತ್ ಪಂಡಲ ಬೇನೆ ಆಪುಂಡತ್ತ ಕಿಬ್ಬಿ ಪೂರ ಕುತ್ತಾನಾಗ ಮೂಂಕುತಿ ಪೂರ ಕುತ್ತಾನಾಗ ಸೊ ಬೊಕ ಅಲ್ತದ್ದು ಬತ್ತ ಸೊ ಪೋದು ಬತ್ತುಂಡು ಫಸ್ಟ್ ಕಿಬಿ ಕುತ್ತಾರೆ ಪೋದು ಬೊಕ ಗಂಜಿ ಮಠ ಗಣಪತಿ ದೇವಸ್ಥಾನ ಪೂರ ಪೋದು ಬೊಕ ಡ್ರೆಸ್ ಶಾಪ್ ಪೋದಿತ್ತ ಬಟ್ ಅವ್ಲು ಮಸ್ತ್ ರಶ್ ಇತ್ತು ಮಸ್ತ್ ಜನ ಇತ್ತೇರ್ ಅವೆ ಇನಿ ನಮಕ್ ಪರ್ಬ ಎಲ್ಲೆ ಮುಸ್ಲಿಮ್ಸ್ನಕ್ಲೆ ಪರ್ಬತ್ ಅಂಚಾದ್ ಫುಲ್ ಜನ ಇತ್ತೇರ್ ಫುಲ್ ಆಕಿ ಬ್ಯುಸಿಲ್ ಇತ್ತೇರ್ ಸೊ ನಮ ಯಾನ್ ವೀಡಿಯೋ ಮಲ್ತೊಂದು ದೆತ್ತೊನ್ನ ಲೇಟ್ ಮಲ್ತಂಡ ಬಂಗ ಆಪುಂಡು ಬಂದು ವೀಡಿಯೋ ಮಲ್ಪರೆನೆ ಪೋತುಜಿ ಸೊ ಅಸ್ಲ್ ಒಂಜಿ ಪುಣ್ಣು ಒಂದು ಡ್ರೆಸ್ ನಮಕ್ ತಚ್ಪಾವನ ಪಂಡು ಆರೆ ಇರು ವ್ಲಾಗ್ ಮಲ್ಪರತ್ತೆ ಅಕ್ಕ ಪಂಡೆರ್ ಅಂದು ಪಂಡ ಬೊಕ ಎಂಕ್ ಶೋಕ್ ತೋಜೊಂಡು ಪೂರ ಪಂದ್ ಡ್ರೆಸ್ ಪೂರ ತೋಜ್ಪಾಯೆರೆ ನಾವೇ ಪ್ಯಾಂಟ್ ಎಂಕ್ ಪಂಡ ಟೈಟ್ ಫಿಟ್ ಜೀನ್ಸ್ ಅತ್ತು ನಮ ಲೂಸ್ ಜೀನ್ಸ್ ಬರ್ಪುಂಡು
ಐಕ್ ದಾದ ಪುದರ್ ಯಾನ್ ತಿರ್ತ್ ಬರೆಪ ಇಂಕ ಗೊತ್ತುಜೈತ ನೇಮ್ ದಾದ ಅಂದ್ ಬಟ್ ಯಾನ್ ಫ್ಲಿಪ್ಕಾರ್ಟ್ ತೂಂತೆ ಅವು ಸೈಜ್ ಏತ್ ಬರ್ಪುಂಡು ಗೊತ್ತಿಜ್ಜತೆ ಇಂಕ್ ಏತ್ ಸೈಜ್ ಎಂಗ್ಲು ಇಜ್ಜಿ ಗೊತ್ತಿಜ್ಜಿ ಐಕ್ ಅದ್ ಬೊಕ್ಕ ಎಂಚಿನ ಇಷ್ಟ ಪೋಪುದು ದೆತೊಂಡು ಡ್ರೆಸ್ ಟಾಪ್ ಆಂಡ್ ಡ್ರೆಸ್ ಖಾಲಿ ಪ್ಯಾಂಟ್ ದೆತೊಂಡು ತಿನ್ನದಿನಿ ಬಟ್ ಎನ್ನಂದೆನೆ ಡ್ರೆಸ್ ಲ ದೆತೊಂಡೆ ಬೊಕ್ಕ ಯಾನ್ ಪಾಡ್ದ್ ತೋಜ್ಪಾಯಿತ್ತೆ ಒಂತೆ ಬಿಸಿ ಉಂಡು ಬಿಸಿ ಇಲ್ಲೇನು ದಾಯೆ ಪಂಡ ಇತ್ತೆ ಕಜಿಪ್ ಮಲ್ಪುಡು ಪಾಯಸ ಮಲ್ಪರೆಂಡು ಅಂಚಾದ್ ಸೊ ಐಕ್ ಇತ್ತೆ ಬಿಸಿ ಇಲ್ಲೆ ಫುಲ್ ಕ್ಲೀನ್ ಮಲ್ಪರೆಂಡು ಕೋಡೆ ಕ್ಲೀನ್ ಮಲ್ತುದೆ ಫುಲ್ ಇನಿ ಮೆಸ್ಸಿ ಆತುಂಡು ಸೊ ನಾನ್ ಐತೆ ಡ್ರೆಸ್ ಚೇಂಜ್ ಮಲ್ತುದೆ ಬೊಕ್ಕ ಬೇಲೆ ಸ್ಟಾರ್ಟ್ ಮಲ್ಪೊಡು ಎನ್ನ ಕಿನ್ನಿ ಮೂಲುಲ್ಲೆ ಐಕಿದ್ ಗೊತ್ತಾದುಂಡು ಸೊ ಬಾರಿ ಖುಷಿ ಎನ್ನ ಪೊಂಗಲಿಗ್ ಅಂಚ ಕುಲೊಂದೆ ಒಂತೆ ಬುಲ್ತೆ ಬೇನೆ ಆಪುಂಡತ್ತ ಅಂಚಾದ್ ಬುಲ್ತೆ ಬೊಕ್ಕಂತೆ ಸಮಾಧಾನ ಆಂಡ್ ದೇವಸ್ಥಾನ ಪೂದ್ ಬನ್ನಗ ಅಂಚಾದ್ ಬೊಕ್ಕ ನನ ಬ್ಲಾಗ್ ಕಂಟಿನ್ಯೂ ಬೊಕ್ಕ ಮಲ್ತ ವೀಡಿಯೋ ಫಸ್ಟ್ ಐತೆ ಡ್ರೆಸ್ ಚೇಂಜ್ ಮಲ್ತ್ ಬರೊಡು ಎನ್ನ ಕಂಡನೆ ತೂಂಡ ಐತೆ ಬೊಬ್ಬೆ ದೀತೆರ್ ಐಕ್ ಅಪ್ಪೆತೆ ಡ್ರೆಸ್ ಚೇಂಜ್ ಮಲ್ತ್ ನನ ಬೇಲೆ ಮಲ್ತ್ ಸ್ಟಾರ್ಟ್ ಮಲ್ಪರೆ ಓಕೆ ಎಲ್ಲೆ ಆಂಡೆ ಎಲ್ಲೆದ ಜಾತ್ರೆದ ವೀಡಿಯೋ ನೆಟ್ಟೆ ಪಾಡು ಇಜ್ಜಿಂಡ ಸಪ್ರೇಟ್ ಬೇತೆ ಮಲ್ಪೊಡು ಬೆಡ್ಡನ್ ಏತ್ ಕ್ಲೀನ್ ಮಲ್ತ್ ದೀಂಡಲ ಅವು ಮೆಸ್ಸಿ ಆಪುನ ಆಪುಂಡೆ ಮೇಲಾಂಡಲ ಬನ್ನಗ ಮಾತ್ರ ಫುಲ್ಲು ಮೆಸ್ಸಿ ಆದಿಪ್ಪುಂಡು ಐಟ್ ದುಂಬು ಏತ್ ಕ್ಲೀನ್ ಮಲ್ತ್ ದೀದಿಪ್ಪೆ ಪಂಡ ಒಂಜಿ ದಾಲನ್ ದಿಪ್ಪುಜಿ ಓಲಿಪ್ಪುಂಡು ಅವ್ಲೆ ಇಪ್ಪುಂಡು ಬೊಕ್ಕ ತೂಂಡ ಪೂರ ಚೆಲ್ಲಪಿಲ್ಲಿ ಆದಿಪ್ಪುಂಡು ಸೊ ಬ್ಲಾಗ್ ಪಾಡೊಂದು ಮಸ್ತ್ ದಿನಾಂಡೆ ಎನ್ನಡ ಬ್ಲಾಗ್ಸ್ ಉಂಡು ಎಡಿಟ್ ಮಲ್ಪರೆಂಗ್ ಟೈಮ್ ತಿಕ್ಕೊಂತಿಜ್ಜಿ ಬೊಕ ಹಸ್ಬೆಂಡ್ ಪೋಯಿನ ವಾರ್ಡ್ ಹಸ್ಬೆಂಡ್‌ಗ್ ಹುಷಾರಿತ್ತಿಜ್ಜಿ ಅಂಚಾದ್ ಆ ಟೈಮ್‌ಡ್ ಬ್ಲಾಗ್ ಪಾಡ್ರೆ ಪೋತಿಜ್ಜಿ ಆಯನ ಸೊ ಅಂಚಾದ್ ಅಂಚ ಕಿವಿ ಪೂರ ಕುತ್ತಾದಾದ್ ಆಯನ ಕುಲ್ಲಾದ್ ಆತ್ ಬೇನೆ ಗೊತ್ತಾಯಿಜ್ಜಿ ಐಕ್ ಬೊಕ್ಕ ಅಂಚ ಯಾನ್ ಪೂರ ಕ್ಲೀನ್ ಮಲ್ತ್ ದೀಕ ಅಂದಾಂಡ ಅಂಚ ಯಾನ್ ಕ್ಲೀನ್ ಮಲ್ತೊಂದುಲ್ಲೆ ಬೊಕ್ಕ ಅಂಚ ಎನ್ನ ವ್ಲಾಗ್ಸ್ ಪೂರ ಅಪ್ಲೋಡ್ ಆನಗ ನಾಲ ಇಂದಿನ ಆಪುಂಡು ಸೊ ಇತ್ತೆ ಏತ್ ಸೆಕೆ ಪಂಡ ತಡೆಯೊನಿಜ್ಜಿ ಅಂಚಾದ್ ಪೆಪ್ಸಿ ದಾಂಡಲ ಕನತ್ ತಿನ್ಪಿನಿ ಇಜ್ಜಿಂಡ ಆಪುಜಿ ಎಂಕ್ಲೆ ಕುಲ್ಲೊಂಡ್ರೆನೆ ಆಪುಜಿ ಚೌಲಿತ್ತಿನ ನೀರ್ಲ ಅವು ಶೀಟ್‌ದ ನೆಕ್ ಬೆಚ್ಚ ಬೆಚ್ಚ ಆದಿಪ್ಪುಂಡು ಐಕಾದ್ ಸೊ ಅಂಚ ಇತ್ತೆ ನನ ಯಾನ್ ಬೊಕ ದೆತಲ ಅಡಿಗೆ ಮಲ್ತಿನೆತ್ತಲ ತೋಜ್ಪಾದಿಜ್ಜಿ ದಾದನ ಇಂಕ ಐತ ತೋಜ್ಪಾವ್ನ ಮಂಡೆಡ್ ಇತ್ತಿಜ್ಜಿ ದಾಯೆಗೊಂಡೆ ಗೊತ್ತಿಜ್ಜಿ ವ್ಲಾಗ್ಸ್ ಪೂರ ಮಲ್ಪೆ ಬಟ್ ಎಂಕ್ ಎಡಿಟ್ ಮಲ್ತುದು ಪಾಡ್‌ನಾತ್ ದಾದನ ಪುರ್ಸೊತ್ತು ತಿಕ್ಕುಜಿ ಬೊಕ್ಕ ಬಾಲೆ ಜೆತ್ತಿಪ್ಪುನ ಟೈಮ್‌ಡು ಬೇಲೆ ಪೂರ ಆದಿಪ್ಪುನ ಟೈಮ್‌ಡು ಪೂರ ವ್ಲಾಗ್ಸ್ ಎಡಿಟ್ ಮಲ್ಪರೆ ಕುಲ್ಲುನಿ ವ್ಲಾಗ್ ಎಡಿಟ್ ಆದಿತ್ತಂಡ ತಮ್ನೇಲ್ ರೆಡಿ ಆದಿಪ್ಪುಜಿ ತಮ್ನೇಲ್ ರೆಡಿ ಆದಿತ್ತಂಡ ವ್ಲಾಗ್ ಎಡಿಟ್ ಆದಿಪ್ಪುಜಿ ಅಂಚ ಪೂರ ಆಪುಂಡು ಸೊ ಅಂಚಾದ್ ಬೊಕ ಎಂಕ್ ಒಂಜಿ ಮೊಬೈಲ್ ಬರ್ಪುನ ಇತ್ತುಂಡು ಆಂಡ ದಾದನ ಮಿಸ್ ಆಂಡ್ ಮೊಬೈಲ್‌ದ ಬದಲಿಗ್ ಡ್ರೆಸ್ ಇಲ್ಲ ಪ್ಯಾಂಟ್ ಡ್ರೆಸ್ ದೆತೊಂಡೆ ಯುಗಾದಿಗ್ ಎಂಕ್ಲೆಗ್ ಯುಗಾದಿ ಸ್ಪೆಷಲ್ ಮಸ್ತ್ ಸ್ಪೆಷಲ್ ಯುಗಾದಿ ಪರ್ಬ ಎಂಕ್ಲೆಗ್ ಮಲ್ಲ ಪರ್ಬಂದ್ ಪನೊಲಿ ಬೊಕ ಯುಗಾದಿದ ಟೈಮ್‌ಡೆ ಕೆಲವು ಎಂಕ್ ಪೂರ ಲೈಫ್‌ಡು ಎನ್ನ ಲೈಫ್ ಟರ್ನ್ ಆತುಂಡು ಲೈಫ್ ಜರ್ನಿ ಟರ್ನ್ ಆತುಂಡು ಅಂಚಾದ್ ಯುಗಾದಿ ಪೂರ ಸ್ಪೆಷಲ್ ಅವು ದಾದ ಪಂದೆ ಯಾನ್ ನೆಕ್ಸ್ಟ್ ನನ್ನ ಫ್ಯೂಚರ್‌ಡು ಸ್ಟೋರಿಯ ಯಾನ್ ಸ್ಟೋರಿ ಪನ್ನಗ ದಾದ ಆಂಡಲ ನಡುಟೈತೆ ಟಾಪಿಕ್ ಬನ್ನಗ ಯಾನ್ ಪನ್ಪೇನ್ ಸೊ ಎನಕ್ ಎನ್ನಿನಿತ್ತೆ ಪರ್ತೊಂದು ಕುಲ್ಲುನಾತ್ ಆಪುಜಿ ಆಯೆ ಒಡೆ ಬಲಿಪೆ ಪಂದಿಜ್ಜಿ ಆಯೆ ಒಂಜಿ ಸೆಕೆಂಡ್ ಕುಲ್ಲುಜ್ಜಿತ್ತೆ ಅವು ಜೋಕುಲು ಮಾತೆಲ್ಲ ಅಂಚೆನೆ ಅಂಚಿಂಚಿ ಪೋಯರೆ ಸ್ಟಾರ್ಟ್ ಮಲ್ತುಂಡ ಬೊಕ ನನ ಕುಲ್ಲರೆನೆ ಕೇನುಜೆರ್ ಏತ್ ಬಲಿಪುನ ಇಂಕ್ ಬಚ್ಚುದು ಪೋಪುಂಡು ಅರ್ಧ ಪಾಸ್ ಯಾನ್ ಪತ್ತುದೇ ಯಾನ್ ಬಚ್ಚುದು ಪೋತೆ ಯಾನ್ ಸೊ ಅಂಚ ಸೊ ಹಸ್ಬೆಂಡ್ ದಾದ ಅರೆಪು ಬೋರ್ಡ್ ಅವು ಪೂರ ರೆಡಿ ಮಲ್ತೊಂತೆರ್ ಯಾನ್ ವೆಜಿಟೇಬಲ್ಸ್ ಕಟ್ ಮಲ್ತೊಂದುಲ್ಲೆ ಅಂಚ ಅವು ಪಂಡ ರಪ್ಪ ಆಪುಂಡು ಯಾನ್ ಐಕ್ ಹೆಲ್ಪ್ ಮಲ್ಪುಗ ಪಂದ್ ರಡ್ಡ್ ಜನಲ ಯಾನ್ ಎಂಕ್ಲು ಬೇಗ ಬೇಗ ಮಲ್ಪುಂಡು ರಡ್ಡ್ ಜನ ಸೇರ್ದುಲ ಅಡಿಗೆ ಮಲ್ಪುಂಡು ದಾಯೆ ಪಂಡ ಒರ್ತಿನೇ ಮಲ್ತೊಂದಿತ್ತಂಡ ಒಲು ಆಪುಜಿ ಟೈಮ್ ಮಸ್ತ್ ಪೋಪುಂಡು ರಪ್ಪ ರಪ್ಪ ಮಲ್ತುಂಡ ಬೇಗ ಮಲ್ತ್ ಬೊಕ ನಮಕ್ ಕುಲ್ಲೊಲಿ ಅತ ಅಡಿಗೆ ಪೂರ ಮಲ್ತುದು ಐಕಾದ್ ಬೊಕ ಬಾಲೆಲ ಇತ್ತೆ ರಡ್ಡ್ ಜನಲ ಅವೇಲ ಮಲ್ತೊಂದಿತ್ತಂಡ ಬಾಲೆ ನಮ್ಮ ಕೈತಲೆ ಬರ್ರೆ ಕೇನೊಂದುಪ್ಪೆ ಐಕಾದ್ ಬೊಕ ಯಾನ್ ದೊಡ್ಡನವ್ಲು ಬುಡ್ದು ಅವ್ಲು ಪಂಡ ಜೋಕ್ಲೆಗ್ ಇತ್ತೆರ್ ಅತ ಗೊಬ್ಬೆರಾಯಗ್ ಐಕಾದ್ ಆಯನ ಅವ್ಲು ಕುಲ್ಲಾದ್ ಬೇಗ ಬೇಗ ಪೂರ ಬೇಲೆ ಮಲ್ತುದು ಆದಾಯೆ ಬೊಕ ಆಯನ ಅಲ್ತದ್ಲೇ ತೊಂಬರ್ತೀನಿ
ಸೊ ವೆಜಿಟೇಬಲ್ಸ್ ಕಟ್ ಮಾಡ್ತಾಯಿ ಬೊಕ್ಕ ಟೈಮ್ ಆದಿತ್ತಂಡು ಅವ್ಲು ತೂಯಿಲಕ್ಕನ ಒಂಜರೆ ಆತುಂಡು ನನ್ನ ಬಾಲೆಗ್ ಬಡವ್ ಕೊರಡ ಅಂಚಾನ ಉಪ್ಪು ಗ್ರೈಂಡ್ ಮಾಡ್ತಿತ್ತೆ ಅವು ಬೆಚ್ಚ ಎತ್ತನು ಆಗ ಬಡವ್ ರಪ ರಪ ಕೊಡೋಡ್ರತ ಐಕ ಅದು ಅವೇನು ಬೆಚ್ಚಾರ್ಪದು ರಪ ರಪ ಕೊರ್ಪಿನಿ ಬೆಚ್ಚ ಬೆಚ್ಚನೆ ಕೊರ್ರೆ ಆಪುಜ್ಜಿ ಆಗ ಬಡವ್ ಜೋರ ಅವಂತುಂಡು ಐಕ ಅದು ಬೊಕ್ಕ ರಪ ರಪ ಬೆಚ್ಚದೆ ಮಲ್ತೊಂದು ಚೌಲಿ ಮಲ್ತೊಂದು ಬೊಕ್ಕ ಬಡವ್ ಕೊರ್ದ ಅದು ಕೂಡ ಕಜ್ಜಿಪುದ ದಾದ ಬೇಲೆಂಡೋ ಅಂತೆ ಮಲ್ಪರೆ ಪೋಯನ ಬೊಕ್ಕ ಇಂಕ್ಲು ಒನಸ್ ಮಲ್ಪುನ 3-4 ಗಂಟೆ ಆದಿತ್ತಂಡು 4 ಗಂಟೆ ಹಿಡ್ದು ಬೊಕ್ಕ ದಾದ ಅಣ್ಣಂದು ಕಂಟಿನ್ಯೂಸ್ ಆಯ್ತು ಒಂದು ಪೋಡೆ ಸಣ್ಣ ಅಪ್ಪ ಕೊಂಡಟನೆ ಗಡ್ಡ ದಾಖಲೆ ತುಂಡ ಭಾರಿ ಆಯ್ತು ಸೇಲೆ ದೋರಿವುನ ಆಯ್ತು ಓರಾಪ ಕೊಂಡಟನ ಏನು ತೂಪಿನಿ ಕೂಡ ಅಪ್ಪೇನರ ಸೇಲೆ ಅಮ್ಮೇರ್ನರ ಸೇಲೆ ಭಾರಿ ಸೇಲೆ ಅಪ್ಪ ಅಲ್ಲೇ ಕಾಲರ್ ಪಿನ್ ಭಾವನ ಇಲ್ಲದ ಮಮತಕ್ಕನ ಕಣ್ಣನಿಲ್ಲ ಆಲ್ಫೋನ್ ಏನಂತ ತೋಚ್ಬಾಗ ಇಲ್ಲ ಪಾತೆಲ್ಲಿ ಪಾಪ ನೆನ್ಮೇರಿ ತುಂಡ ಇತ್ತು ಮಾತಾಡ್ ನಿಜ್ಜಿ ಏರು ಮಲ್ಲ ಮಗಿ ಒಂದು ಮಗಿ ಅತ್ತ ಇರ್ನ ಒಂದು ಮರ್ಮಯ ಓ ಮಗೆ ಚಂದ್ರ ಸುಂಬಣ್ಣನ मोल दादे मोल केरपाला sama tuh pale mone sama tuh pale mone என்ன பாத்தற மரியாதை கொடுத்தோம் இது வாதே குங்கும யாரே ಬಾಲೆ ಎಂಗ್ಲೇಲಡೆ ಯುಗಾದಿಗೆ ಡಿನ್ನರ್ ಲೆತ್ತಲೆ ಎಲ್ಲಿಯನ್ನೇ ಬೈ ಅಣ್ಣನ ಒಡಿದಿನೆ ನೇ ಅಪ್ಪನ ಎಲ್ಲಿಯನ್ನೇ ಬೈಜೇರು ಅಣ್ಣನ ಒಡಡಿ ಅಂತ ಸ್ಪರ್ಚಿತ್ತೆ ಅಣ್ಣನ ಒಡಿದಿನೆ ನೇ ಕಪ್ಪನ ನೇ ಬಕ್ಕ ಅನ್ಪನ ನಿನ್ನ ಎಲ್ಲಿಯನ್ನೇ ಒಡಿ ಬೊಲ್ಲಡು ಬರ್ತಿದೆ ಒಡೆಯುತ್ತೀರು ನಿನ್ನ ಎಲ್ಲಿಯನ್ನೇ ಒಡಿ ಇತ್ತು ಆಯ್ ಒಂಜಿ ಇತ್ತುದುಂಡ ಏತು ಖುಷಿ ಇರ್ತೇನೆ ಆಯ್ ರಡ್ಡು ಕೊರಡು ವಾಂಟೆಡ್ ಕೊರಡು ತಿಂತೇನೆ ಇನ್ನು ಪಾಯಸ ತಿಂತಿದ್ದೆ ಪಾಯಸ ಪಾಯಸ ತಿಂತ ಪಾಯಸ ಪಾಯಸ ನೀನು ತಿಂತಿರತ್ತ ಬಯಕೆ ಪಾಯಸ ಅಡಿ ಬರ್ತದರೆ ಅವು ಅಡಿ ಪಾಡ್ನ ಕಣಿಗೆ ಸರಿ ಕಲದ ಯಾ ಕಲದ ಯಾನ್ ಪೋತಿನತ್ತಿ ನಾನು ಬಾಳೆ ಅವಾಗ ಒಂದು ಪಾಯಸ ಅಡಿ ಬರ್ತದೆ ತೂಲಿ ಅವಳು ಬಾಳೆ ಬಿಡ್ದು ಇಚ್ಚಿ ಇಚ್ಚಿ ಅಡಿ ಬೇರೆ ಜಕಾಲಿ ತಿಂದಿನದು ಅಂಚೆ ಅದೇ ಆದ್ರೆ ನಮಗೆ ಗೊತ್ತಾಗ್ತದೆ ದೀನಾಗ ಅದೇ ದಾದ ದೀನ ನಿಜ ದೀಪಿನ ನಂಗೆ ಅಲ್ಪ ದೀನ ಗೊತ್ತಾಗ್ತದೆ ನಮಗೆ ಬಾಲೆಂಜಿ ಪಿರವನ್ನ ಇದೀಗ ಆತು ನಿಜ ಬಾಳೆನ್ ಬಿಡ್ತಾರತ್ತೆ ವರ್ಮ ತಿಂಗಳು ಬಾಳೆಂದು ನೀರೇ ಬೆಡ್ ಓಯ್ ನೀರೇ ನೈಟ್ ಪಾಡು ಬೇಕೊಂಜಿ ಕೊಣ್ಣ ಪನ್ನಡ ಮಾರೆ ಪನ್ನಡ ಏರು ಏರೆ ಏತು ವರ್ಷದ ಬೋಡು 32 ತಾವ 25 ನೀರೇ ಗಿಚ್ಚಾದ ನೀರೇ 24 ಪಾಡುವಲ್ ಮಾರೆ ಯಾರು ಮಾಡಿ ಅಂಚೆನೆ ಒಂಜಿ ಸೋಪುದ ಪೊಣ್ಣು ಇರೇ ತಿಕ್ಕೊಂಡು ನೆಟ್ಟಾಣದ ತಿಕ್ಕೊಂಡು ಮಾಡ ಎಂಕೊಂಜಿ ಅತ್ತಿಗೆ ಬೋಡು ಏರು ಎನ್ನ ಅತ್ತಿಗೆ ಪರ್ಬಲ್ಲೆ ಎನ್ನ ಅತ್ತಿಗೆ ಏರ ಪರ್ಬಲ್ಲೆ ಇದು ಪೊರ್ಲದಮ್ಮ ಇತ್ತಿದು ತಿಕ್ಕೋಳು ಎನ್ನ ಅಣ್ಣ ಕೊಂಚ ಪೊಣ್ಣು ಬೋಡು 25 ತುಲ ಇದ್ದಾನ ಸಿಲ್ವರ್ ಜುಬ್ಲಿ ಐನ ಪೊಣ್ಣು ಬೋಡು 25 ವರ್ಷದ ಅದು ಯಾಗನಾಡು ಯಾನೆಲ್ಲ ಇಲ್ಲ ಎಂತ ಮಗಕ್ಕೆ ನಾಡು ಅವ ಯಾಗನಾಡು ಯಾನ್ ಮಗಕ್ಕೆ ನಾಡು
ಈರ್ನ ಮಗ ಕಿರೇನಾದ್ಲೆ ಎಂಗಳ ಆಡರೆ ಹೋಗುಜ ಎನ್ನ ಮಗೆ ಬಾಬಾದೆ ಬಾಬತ್ತು ಮೂಬಾ ಏರೆ ಐಸ್ ಐಸ್ ಅಲ್ಲ ಆಯ್ ಬಿದಡಿ ಭಯಂಕರ ಜಂಡ ಅದೇ ಹೌದು ಎತ್ತು ಕೊಡ್ತಾರತ್ತ ಆಯ್ತು ಮಲ್ಲದ ಅಂಚದು ಸೊ ಹೀಗಾದಿದ್ದಾಗ ಮತ್ತೆ ಈ ತಾದಿತ್ತಂದ್ರೆ ಈ ವ್ಲಾಗ್ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ದುಂಬು ನಾನು ಬ್ಲಾಗ್ ಪಂಡ ಹೋಗುತ್ತೆ ಜಾತ್ರೆ ಪೋದಿತ್ತೇನೆ ಅಂತ ಬ್ಲಾಗ್ ಪಾದಿತ್ತೆ ಐತಿ ರಂಕೆ ನಿಂತೇರು ಇದು ತುಳುಸಾಮ ಬಾತ್ ಪೂಜಾ ಬಂದು ಇಂಕ್ ನಾಳೆ ಒಂದು ತೊದ್ದಲು ದಾಯಗೊಂದು ಗೊತ್ತಿದ್ದಾವು ನಾ ಎಲ್ಲ ಪಿನಿಂದ ನಾಳೆ ಕಟ್ಟುನಿ ಅವು ಪಂಡ ದುಂಬು ಎನ್ನ ಅಪ್ಪ ಅಮ್ಮಡ ಪೂರ ಕನ್ನಡೊಡಿ ಅಂತ ಪಾತೆರು ಅಂತೀನಿ ಅಂಚಾದ್ ಇಂಕ ಅವು ಅಭ್ಯಾಸ ಆದ್ ಕೂತನು ಬೊಕ ಇನ್ ಪಂಡ ಮದಿ ಮಾಯ ಬೊಕ ತುಳು ಜಾಸ್ತಿ ಪಾತೆರೆ ಸ್ಟಾರ್ಟ್ ಮಾಡ್ತೀನಿ ಐಡು ದುಂಬೆ ಆನೆ ಎರಡಲ್ಲ ಜಾಸ್ತಿ ತುಳುಟು ಪಾತೆರು ಒಂದು ಇತ್ತೀಚೆ ಕನ್ನಡಡೆ ಪಾತೆರು ಅಂತೀನಿ ಎಲ್ಲ ಪೂರ ಅಂಚಾದ್ ಪುನಗ ಒಂದು ತುಳು ಅಂತೆ ಕಟ್ಟುಡು ಅಂಚ ಸೊ ಬೇತದ ಅಷ್ಟು ಅಂಚ ಸೊ ಇಂಥ ವ್ಲಾಗ್ ಇಷ್ಟ ಲೈಕ್ ಮಾಡ್ತೀವಿ ಶೇರ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಆಯ್ನ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ತೂಲೆ ಸೊ ನಾನು ಎಲ್ಲೆದ್ದ ವ್ಲಾಗ್ ತಿಕ್ವೆ ಎಲ್ಲ ನನ್ನ ಜಾತ್ರೆ ಪುರ ಆಂಡ ಅವಳು ಆಯ್ನಾತ್ ಮಲ್ಪೆ ಜಾಸ್ತಿ ಮಲ್ಪಡ್ಕೆ ಉಪ್ಪುಚ್ಚಿ ಬೊಕ್ಕ ನಮ್ಮನೆ ಜಾಸ್ತಿ ವಿಡಿಯೋ ಮಲ್ಪಾನು ಸೊ ನನ್ನ ಎಲ್ಲೆದ ವ್ಲಾಗ್ ತಿಕ್ವೆ ಬಾಯ್ ಬಾಯ್